ನಾವು ಮತ್ತೆ ಕಮಲದ ಕರೆತ ಹಂಚಿ ಬರ್ತಾ ಸ್ವಲ್ಪ ಏರ್ ಬಿಡ್ಪುಣ ಸೈಡ್ ಇಲ್ಲ ನಮ್ಮ ಅನಿತಾ ನಿಮ್ಮ ಬ್ಲಾಗ್ ನೀ ನಮ್ಮ ಪನಪಿಲ್ಲಡಿಲ್ಲ ನಮ್ಮ ಕಮಲದ 5 ವರ್ಷದ ಫಸ್ಟ್ ಬ್ಲಾಗ್ ಗೋಡೆ ಲೈಟಿಂಗ್ ಪೂರ ಸ್ವಲ್ಪ ತಯಾರಿ ಸೊ ಇನಿ ಕಮಲದ ಹಂಚಿ ಬೈದ ಎಲ್ಲ ಕೀರ್ತಿಗಳ ಕಮಲ ಗ್ರೌಂಡ್ ಸೊ ಬಲೆ ನಮ್ಮ ಕಮಲದ ಹಂಚಿ ಬೈ ಕಮಲ ತೂತು ಬರ್ಕ ಎಷ್ಟು ನಾವು ಮತ್ತೆ ಕಮಲದ ಕರೆತ ಹಂಚಿ ಬರ್ತಾ ಸ್ವಲ್ಪ ಏರು ಬಿಡ್ಪಿನ ಸೈಡ್ ಇಲ್ಲ ಸ್ವಲ್ಪ ಏರು ಪೂರ ಬಿಡೋನಲ್ಲಿ ಸೊ ಬಲೆ ಸ್ವಲ್ಪ ಏರು ಬಿಡ್ಪಿನ ತೂಕ ಬೈ ಬಲೆ ಗಟ್ಟಿ ಮಂದು ಉಂಟಲ್ಲಿ ಕಷ್ಟಕ್ಕೆ ಬನ್ನುವಂತ ಗಟ್ಟಿ ಮಂದು ಅವರು ಒಂದ್ಸರಿ ಒಂದ್ಸ ಗಟ್ಟಿ ಮಂದು ಉಂಟಲ್ಲ ಎಡೆಗೆ ಬಿಡ್ರಾನೆ ಪಡು ಸಾಂತೋರ್ಗಗಳು ಅಣ್ಣ ಎಲ್ಲ ಒಂಜಿ ಉಂಟವನ ವ್ಯವಸ್ಥೆ ಅವಡನಿದ್ದೆ ಅಡೆಗೆ ಒಂಜಿ ಹೆಜ್ಜೆದ ಉಂಟವಡು ತುಂಬು ನಡಪ ಹೊರಜ್ಜಿ ಒಂತ ಗಟ್ಟಿ ಮಂದಲು ಇದು ನಮ್ಮ ಜವನರಿಗೆ ಬಲವೇಶ್ವರನ ಸುರುತ್ತ ಸಾಲ ಜಯ ಕೃಷ್ಣ ಜಯ ನಮ್ಮ ಮಾತರೆಲ್ಲ ಮನರಂಜಿಸಿ ಭಾರಿ ಪೆರ್ಮೆದ ಆಯ್ತಾ ನಮ್ಮ ಕಮಲದಲ್ಲಿ ಪೂರ ತಿಗ್ಗದಾನ್ ನಾನು ಬಿದ್ದಾಡ್ನಿ ಹಂಗಲೋ ಬೇಗ ಒಯ್ದ ಸೊ ಕೊಂಚ ಈ ಬ್ಲಾಗ್ ಎಂಡ್ ಮಾಡ್ತದಲ್ಲ ಸೊ ಎಲ್ಲದ ಬ್ಲಾಗ್ ತಿಕ್ಕು ಟೇಕ್ ಕೇರ್ ಬೈ ಬೈ ಸಿ ಯು ಗುಡ್ ನೈಟ್.